ನಮಸ್ಕಾರ ತುಳು ವಾರ್ತೆಗೆ ಸ್ವಾಗತ. ಯಾನು ಮೋಹನ್ ಸುವರ್ಣ ಇತ್ತ ಸುದ್ದಿ ತೇರು ಬುಡದಿನಿ ಕೆಕ್ಕಿಲು ಪುಜಂಕದ ಕೇರು ಡಿಡಿ ರಿಪೋರ್ಟರ್ ಪೊಲೀಸ್ ಕೈಕ್ ಬಸಕು ಜೋರದ ಮುತ್ತ ಕೊರಿ ಲಾರಿ ತೆರವಾಡಿದು 25 ಹೆಚ್ಚ ಜನಕ್ಕೂ ಗಾಯ. ಲೋಕದ ಮಲ್ಲ ಬರ್ಸಪಾಡಿ ಅಮೆಜಾನ್ ಪಾವುಲ್ ರಸೋಲಿ ತೋಯಿನಿದಾದ ಕೈರಂಪಣಿ ಮೀನು ಪತ್ತನು ಕೈಕಾಲಿ ಆಯಿ ಕಾಲೋಡು ಒಬ್ಬರು ಹುಕ್ಕ ವೈಪು ಕಲ್ಪನಾಕುಲು ಗುರುಗಾವುಡು ನೂದು ಜೋಕುಲು ಸಿರೇಕ್ ಕೊದ್ದಿನ ಕೊದ್ದೆಲ್ ಬಾಜನಗು ಬೂರಿ ಆನ್ ಗೊಬ್ಬುನಗ ಆಯಿ ಅಮಸರಗು ಪೋಂಡು ಜೀವ. ಭುವನೇಶ್ವರಡು ತಿಗದುಬೂರಿನ ಬಸದಿ ಕಲ್ವೇರು ಬೇಗಡೆ ಬೆದ್ರೋಗುಕೊನವರೆಗೂ ತಯಾರಿ. ಟೆನ್ನಿಸ್ ಗೊಬ್ಬದ ನಕ್ಷತ್ರ ಅಗ್ನಿಸ್ಕ ಕುಂಟು ಕದೆತ್ತು ಕುಲಿನಾಯ್ಕು ಜನ ಎದುರ್ಪು. ಡಿಡಿ ನ್ಯೂಸ್ ರಿಪೋರ್ಟರ್ ಆದಪ್ಪು ಗಂಗಾಧರ್ ಪಡ್ಬಿದ್ರ ಮೇರೇನು ಬುಡದಿನಿ ಕೆರ್ತಿನ ದೂರದ ಮಿತ್ತು ಪೊಲೀಸರು ಸಿರೆ ಪತ್ತದೇರು. ಕೆರು ಹಾಯ್ನಾರು 32 ಪ್ರಾಯದ ಪ್ರೊಫೆಸರ್ ಮಮತಾ ಶೆಟ್ಟಿ ಬೊಕ್ಕ ಗಂಗಾಧರ್ ಪಡ್ಬಿದ್ರೆ ಮೋಕೆ ಮಲ್ತದು ಮದ್ಮೆ ಆದಿತ್ಯರು ತಾನೇ ಕೇರ್ನಿ ಪಂಡದು ಗಂಗಾಧರ್ ಒಪ್ಪೆಂದಿರುವುದು ಪೊಲೀಸರು ತೆರಿಪಾದೇರು. ಈ ದಿಸೆಟ್ಟು ಪೊಲೀಸರು ಕೆರುಕಾರನ್ನು ಸಿರೆ ಪತ್ತದೇರು. ಈ ನಿಟ್ಟಿಡು ಪಾತೇರಿನ ಡಿಸಿಪಿ ಧರ್ಮಯ್ಯರು ಕುಟುಂಬದ ಕಲ್ನ ಲೆಕ್ಕೊಡು ಕಂಡನ್ ಬಡದಿ ನಡುಟು ಅಪಗ ಮನಸ್ಭೇದ ಇತ್ತನು ಅಪಗ ಲಡೈ ಆವೊಂದಿತ್ತನು ಕೋಡೆ ಮಧ್ಯಾಹ್ನಲ ಇಂಚ ಲಡೈ ಜೋರು ಆಯ್ನದಾಗ ಗಂಗಾಧರ್ ಸಾಲಡು ಬುಡದಿನ ಕೆಕ್ಕಿಲು ಸುತ್ತು ಹೋಯ್ತದು ಕೆರೆತೇರಿನದು ತೆರಿದು ಬೈದನು. ಇಲ್ಲದ ನಡುಕೋನಡು ಸಾವುಡಲು ಬೂರ್ದಿತ್ತನು. ಕೆಕ್ಕಿಲು ಇತ್ತಿನ ಗಾಯದ ಗುರ್ತ ಕೆಕ್ಕಿಲು ಪುಜಂಕಿನೆಕ್ಕು ಸಾಕ್ಷಿ ಆದಿತ್ತನು. ಮಮತಾ ಶೆಟ್ಟಿ SDM ಲಾ ಕಾಲೇಜ್ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆದಿತ್ಯರು. ಲಡಯಾದು ದುಂಬುಲ ಆಕಲ್ನ ದೂರು ಪೊಲೀಸ್ ಸ್ಟೇಷನ್ ಮುಟದಿತ್ತನು. ಗಂಗಾಧರ್ ಬುಡದಿಗೂ ಎಚ್ಚ ಹೋದರೆಗೂ ಸಹಾಯ ಮಲ್ತಿತ್ತೇರಿಗೆ. ಬೆಂಗಳೂರು ಪೋ ಅಪ್ಪೆಮ್ಮೆ ದಾಂತಿನ ತನ್ನ ಮೆಗ್ದಿ ಜೊತೆಟು ಕಂಡಣಿ ಅಡ್ಡ ತಾದಿಡು 11 ಮಮತಾ ಯಾಪಲ ದೂರೊಂದಿತ್ತೇರು. ಗಂಗಾಧರ್ನ ಪಲ್ದಿ ಬೆಂಗಳೂರುಡಲ್ಲೇರು ಅರೆ ಇಲ್ಲಾಡು ಈ ಕಂಡಣಿ ಬುಡದಿ ಇತ್ತೇರು. ಕಾಸರಗೋಡು ಜಿಲ್ಲೆಡು ಕುಂಬ್ಳೆ ಕೈತಲು ಪೆರವಾಡಿದಲ್ಪ ಲಾರಿ ಬಸ್ ನಡುಟು ನಡೆತಿನ ಡಿಕ್ಕಿಡು 25 ಹೆಚ್ಚ ಜನ ಗಾಯ ಆದು ಆಸ್ಪತ್ರೆ ಸೇರಿಯರು. ದೇಶೀಯ ಪೆರ್ತಾದಿ ಅಜ್ಬತ್ತಾಜಡು ಪೆರವಾಡಿಡು ಬಯ್ಯದಪಗ ಈ ಅವಘಡ ನಡೆದನು. ಡಿಕ್ಕಿ ಏತು ಜೋರಾದಿತ್ತು ಪಂಡ ಲಾರಿದ ಮೋನೆ ಮೂಜಿದಂಡು ಬಸ್ದ ಗೆಬ್ಬು ರಟ್ಟದು ಬೋದನು. ಕೇರಳ ಸರ್ಕಾರದ ಬಸ್ ಕಾಸರಗೋಡು ಕುಡ್ಲಾಗು ಪಾರ್ ಬತ್ತೊಂದಿತ್ತಂಡು ಅಪಗ ಎದುರು ಬತ್ತಿನ ಲಾರಿ ನೆಕ್ಕು ಗುದ್ದುದಂಡು. ಗಡಿಗಾಯಗ ತಿಕ್ಕಿನ ಟ್ರಕ್ ಡ್ರೈವರ್ ಮಹಾರಾಷ್ಟ್ರದ ಅಮೂಲ್ ರೇನು ಕುಡ್ಲ ಆಸ್ಪತ್ರೆಗೆ ಸೇರ್ಸಾದೇರು. ಬಸ್ ಡ್ರೈವರ್ ಚೆಂಗಲದ ರಾಮಚಂದ್ರ ಪಿಲ್ಲೆ ಮೆರೆಗ್ಲ ಜೋರು ಗಾಯ ಆತನು. ಆರು ಕೊಂಬುಲೆ ಸರ್ಕಾರಿ ಆಸ್ಪತ್ರೆ ಮರ್ದು ಮಲ್ತೊಂದುಲ್ಲೇರು. ಮಲ್ಲ ಗಾಯಗುತಿಕ್ಕಿನ ಬಸುಡಿತ್ತಿನ ಮಂಗಲ್ಪಾಡಿದ ವೈಷ್ಣವಿ ಪ್ರಭಾವತಿ ಪೈವಲಿತ ಸ್ಮಿತಾ ಕಾಸರಗೋಡು ಆಸ್ಪತ್ರೆಗೆ ಸೇರಿದರು. ಅಮರ್ ಸಿಂಗ್ ಪ್ರತಾಪ್ ಸೀನಾ ಆನಂದ ರಮೇಶ್ ಸುಹಾರ ಅಶ್ರಫ್ ಅಬ್ದುಲ್ ನಫೀಜಾ ಶ್ರೀಶನ್ ಕುಂಬ್ಳೆ ಆಸ್ಪತ್ರೆ ಪಿದೈ ತೊಂದರೆಗೂ ಮರ್ದುದೆ ತೊಂದರೆ ನನ್ನೆಲ್ಲ ಕೆಲವರೆಗೂ ಎಲ್ಲಿಯ ಗೀರ್ ಗಾಯ ಆತನು ಕಲಕಡಪು ತಡೆಹಾಂಡು ಅವೇನು ಕುಂಬ್ಳೆ ಪೊಲೀಸರು ಬೇಗ ಬತ್ತದು ಸಮ ಮಲ್ತೇರು ಕೇಸು ಬರೆಯೊಂದೇರು. ಅಮೆಜಾನ್ ಎಕ್ಸ್ಪ್ಲೋರರ್ ಬೊಕ್ಕ ಕನ್ಸರ್ವೇಷನಿಸ್ಟ್ ಪಾವುಲ್ ರಸೋಲಿ ಮೇರಣ ಒಂಜಿ ವಿಶೇಷ ಸಭೆನು ಕುದ್ರೆಮುಖ ವೈಲ್ಡ್ ಲೈನ್ಸ್ ಫೌಂಡೇಶನ್ ದಕ್ಕಲು SDM ಬಿಸ್ನೆಸ್ಮೆಂಟ್ ಕಾಲೇಜ್ ಏರ್ಪಾಟ್ ಮಲ್ತೇರು. ಅಮೆಜಾನ್ ಕಾಟದುಲಾಯ್ಪೋದು ಅಲ್ಪದ ತಸಿ ಬೊಕ್ಕ ಜೀವ ಜಂತುದ ಬಗೆಟ್ ಪಾವುಲು ಮಸ್ತ್ ಆಜರಿವು ಮಲ್ದೇರ್ ಅರೆನ ಫೋಟೋ ಬೊಕ್ಕ ವಿಜುವಲ್ಸ್ ಮಲ್ಲ ಪಾಡಿದುಲಾಯ್ದ ಏತೋ ತೆರಿಯಂದಿ ಸತ್ಯನು ತೆರಿಪಾದ ಅಲ್ಪದ ಜುವ ಬಗೆ ಬಣ್ಣದ ಬಗೆಟ್ ತಸಿ ಲೋಕದ ಬಗೆಟ್ ಪಾವುಲು ಇಲೆ ಆದು ಪಾತಿರಿಯರು ಮಾತ ಜನಲ ಪಾಡಿದ ಜೀವ ಜಂತುದ ಬಗೆಟ್ ಅರ್ತಿಪಿರ್ತಿ ತೋಜಾವಡು ಅತ್ತಂದ ಐಕುಲೆನು ದುಂಬುದ ತರೆ ಮಾರ್ಗು ಒರಿಪಾವು ಬೇಲೆ ಮಲ್ಪೊಡುಂದು ಆರು ಪಂಡೇರು ಪಾವುಲು ಪಾತೆರ್ದು ಮಾತೆರೆಲ್ಲ ಎದುರೆದುರು ಪಾತ್ರೆ ಕತೆಗೆ ಲೆತ್ತೇರು. KWF ದ ರೋಹಿತ್ ರಾವ್ ನೀರೇನ್ ಜೈನ್ ಮೊಕುಲ್ಲ ಪಾತ್ರೆ ಕತೆಗೆ ದುಂಬು ಕೊನೆಯರು. ಬಿರ್ದಿಗೆಂದಿನ ಕಾಟು ಜೀವ ಜಂತು ಸಿನಿಮಾ ದೆತ್ತದು ಲೋಕಪುದರ್ ಮಲ್ತಿನಾರು ಪಾವುಲ್ ಹಾಬಗೆಟ್ ಬೂಕ್ಲೆನ್ಲ ಆರು ಬರೆತೇರು. ಅಲ್ಪದ ಕಾಟ್ ಕಲ್ವೇರು ಬೊಕ್ಕ ಕಾಟ್ ಕಲ್ಲ ಬಾಂಟಿ ದಕಲ್ನ ಬಗೆಟ್ ಬರೆಯಿನ ಧೈರ್ಯದಾರು ಪಾವುಲ್ ಮೇರು ವಿಟ್ಲದ ಗೌರಿ ವಾರಣಾಸಿ ಮೇರೆನು ಮದ್ಮೆ ಆತೇರು. ಅಂಚಾದ ಜಿಲ್ಲೆಗೂ ಮಸ್ತ್ ಪುಸಬೆರತ್ ಪಾಡಿ ಪಂಡ ಅರನ ಬದುಕು ಐಕಾದು ಅರನ ಜೀವನೆ ಸಮೇತೊಂದುಲ್ಲೇರು. ದುಮ್ಗುತೂಲೆ ಕೈರಂಪಣಿ ಮೀನು ಪತ್ತನು ಕೈಕಾಲಿ ಆಯಿ ಕಾಲೋಡು ಒಬ್ಬರು ಹುಕ್ಕ ವೈಪು ಕಲ್ಪನಾಕುಲು ಗುರುಗಾವುಡು ನೂದು ಜೋಕುಲು ಸಿರೇಕ್ ಕೊದ್ದಿನ ಕೊದ್ದೆಲ್ ಬಾಜನಗು ಬೂರಿ ಆನ್ ಗೊಬ್ಬುನಗ ಆಯಿ ಅಮಸರಗು ಪೋಂಡು ಜೀವ. ಭುವನೇಶ್ವರಡು ತಿಗದುಬೂರಿನ ಬಸದಿ ಕಲ್ವೇರು ಬೇಗಡೆ ಬೆದ್ರೋಗುಕೊನವರೆಗೂ ತಯಾರಿ. ಟೆನ್ನಿಸ್ ಗೊಬ್ಬದ ನಕ್ಷತ್ರ ಅಗ್ನಿಸ್ಕ ಕುಂಟು ಕದೆತ್ತು ಕುಲಿನಾಯ್ಕು ಜನ ಎದುರ್ಪು.